ಗುಡ್ ಮಾರ್ನಿಂಗ್ ಪುಲ್ಯಕಾಂಡದ ಸೊಲ್ಮೆಲು ಇನಿ ರಾಮ ಮಂದಿರ ಲೋಕಾರ್ಪಣೆ ಅಂಚಾದ ಆ ಪ್ರಯುಕ್ತ ದಕ್ಷ ಹೋಟೆಲ್ ಇವತ್ತು ಬಂದ್ ಮಾಡಲಾಗಿದೆ. ಎಲ್ಲರೂ ಚಾ ತಿಂಡಿ ನೀವು ಮನೆಯಿಂದಲೇ ತನ್ನಿ ಹಾಗೇನೆ ಮಧ್ಯಾಹ್ನದ ಊಟ ಕೂಡ ತನ್ನಿ. ನನ್ನ ಪ್ರಕಾರ ನೀವೆಲ್ಲರೂ ರಜೆ ಮಾಡಿ, ಇನ್ನು ರಜೆ ಮಾಡಲಾಗದವರು ಟಿಫಿನ್ ಮತ್ತು ಚಾ ತಿಂಡಿ ತನ್ನಿ. ಇನ್ನು ಪೂರ ರಜೆ ಬೇರೆ ದಕ್ಕಲ ರಜೆ. ನಮ್ಮ ಊರುಡು ಒಂಜಿ ಲಾರಿ ಪೋಪುಜಿ ಒಂಜಿ ಕೋರದ ಸೌಂಡ್ ಕೇರುಜಿ ಫುಲ್ ರಜೆ. ಅಂಚಾದ ನಮ್ಮಲ ಹೋಟೆಲ್ ಬಂದು ಅಂಚಿನಿ ಕಾಂಡೆ ಡ್ರೈ ಫ್ರೂಟ್ಸ್ ಸ್ಮೂದಿ ಸಾಲ್ಯಾನಿಗೆ ಅಭ್ಯಾಸ ಇಜ್ಜದ ಬಜ್ಜಿ ಬಂಜಿ ಪರ್ದ ಈಗ ಅವು ಹೋಟೆಲ್ ಇರ್ತದೆ. ಚಾನೇ ನೂದು ಸಲ ಪರ್ದ ಅಭ್ಯಾಸ. ಅಂಚೆ ಚಾ ಮಲ್ತು ಕೊತ್ತೆ ಚಾ ಪರ್ದ ಇವಾಗ ಆಶೀರ್ವಾದ ಬೇಗ ಬರ್ಲೈತೆ ಹೋಗುನು ಯಾನೊಂಜಿ ಸೀರೆಲ್ಲ ರೆಡಿ ಮಲ್ದಿಜಿ. ಚಾ ಪರ್ದ ಇವಾಗ ಮೂರು ಸ್ಮೂತಿ ಬರ್ಪೇರ್ಗೆ ಆರು ಚಾ ಪರ್ದ ಇವಾಗ ಸ್ಮೂದಿ ಬರ್ಪುನು, ಯಾನು ನೀರು ಪರ್ದ ಇವಾಗ ಸ್ಮೂದಿ ಬರ್ಪುನು. ಆ್ಯಕ್ಚುಲಿ ನಮಕ್ ರಜೆ ಇಜ್ಜಿ, ನಮಕ್ ರಜೆ ಗೊಜ್ಜೆರಡು ನಮಕ್ ರಜೆ ಮಲ್ಪೇರ ಗೊತ್ತಿಜ್ಜ. ಹಿಂದೆ ಕೊಂಚ ರಜೆ ಮಲ್ತಿಜ್ಜಿ ನನ್ನ ಅರಮಣಿಯ ನಮ್ಮ ಅಂಚ ಎಂಗುಲ್ ತುಂಬೇ ಕಲ್ವೇರು ಎಂಕ್ಲಿಗೆ ರಜೆ ಈ ವಾರ ರಜೆ ಎಲ್ಲಂಜಿ ಕುಡೊಂಜಿ ರಜೆ ಉಂಟು. ನನ್ ಗಿಡಪ್ಪ ದೂರ అంటే ಅವು ಪಪ್ಪ ಪಕ್ಕ ಗಾಡಿ ಬಿಡ್ದಾರ್ತಾರೆ. ಲಕ್ಕದಕ್ಕ ಯಾವ ಜ್ಯೂಸು ಬರ್ಲೆ ಯಾವ ಜಾಸ್ತಿ ವಾರ ಲೀಟ್ ಆಫ್ ಎಂಕೊಲೊಂಜಿ ಗ್ರಾಮ ದೇವಸ್ಥಾನಕ್ಕೆ ಪಿದಾಡಿಯ ಇನ್ನೆವಲು ಒಂದುಂಡು ಎಂಚಿನುಂಡು ಇನ್ನು ಹಬ್ಬದ ಪೂಜೆ ಕೂಡ ಉಂಡು. ಅಂಚ ಪೋಯ್ ಒಂಜಿ ರೌಂಡು ಹೋದ್ ಬರ್ಕ ಐದು ಪಕ್ಕ ದೇವಸ್ಥಾನ ಪೋಯ್ ಪೂರ ಬಂದು ತುಲೆ ಪೂರ ಬಂದು ಫುಲ್ಲು ಬಂದು ತುಲೆ. ನಮ್ಮ ಗ್ರಾಮ ದೇವಸ್ಥಾನ ಇಂದು ಗಣಪತಿ ದೇವಸ್ಥಾನ ಇನಿ ಅಯೋಧ್ಯದ ಲೋಕಾರ್ಪಣೆ ಲೆಕ್ಕೊಡುಮುಲ ಅಪ್ಪದ ಪೂಜೆ ಎತ್ತುಂಡು. ಅಂಚ ಅಪ್ಪದ ಪೂಜೆ ಬರೆ ಪೈರ ಮುಲುಂತುದು ಅಂಚನೆ ಎಂಕೊಂಜಿ ಇಂಪಾರ್ಟೆಂಟ್ ಪಾತೆರೆ ಎತ್ತುಂಡು. ಸೊ ಅವೇನು ಪಾತೆರೆ ಅಲ್ಲ ಸಾಲ್ಯಲ್ಲ ಉಂತುದ ಅಂಚ ಬೊಕ್ಕ ಆಮೇಟ್ ಇಂದು ಪಾಡ್ದೇರು ಸ್ಕ್ರೀನ್ ಅಂಚ ಅಲ್ಪ ಪೂರ ಮಸ್ತ್ ಜನ ಉಂಡು. ಅಂಚ ಪಲಾರದ ವ್ಯವಸ್ಥೆ ಪೂರ ಉಂಡು ತೋಜುಡು ಗೊತ್ತುಜ್ಜಿ ಅಂತೂ ಏರೆ ಪೋತುಜಿ ನನಪೋಡು ಆಮೇಕ್. ಅಂಚ ಮುಲ್ ನಮ್ಮ ಅಪ್ಪದ ಪೂಜೆ ಕಾಂಡೆ ಆತನು ಪ್ರಸಾದ ಕೊರೊಂದಿತ್ತೇರು. ಅಂಚ ನಮ್ಮ ಪ್ರಸಾದ ಪುರದ ತೊಂದು ಬತ್ತದು ಮುಲ್ಪ ಟಿ ವಿ ಪಾಡ್ದಿತ್ತೇರು ಫುಲ್ ನಮಗೆ ಚಾರ ಪುರದ ಆಲು ಜನ ಮಸ್ತ್ ಜನ ಉಂತು ತೂ ಅಂತೇರು. ಅಂಚನೆ ಪಟಾಕಿ ಪುರ ಬುಡೊಂದಿತ್ತೇರು. ಅಂಚ ನಮ್ಮಲ ಮೂಲು ತುಯ್ಯರೆ ಉಂತ್ಯ ಇತ್ತೆ ಪ್ರಾಣ ಪ್ರತಿಷ್ಠೆದ ಪೂರ್ತ ಆತುಜಿ ಪಟಾಕಿ ಮಾತ್ರ ಬುಡೊಂದಿತ್ತೇರು ಕಡೊಡು ದಿನಸಿಲ. ಅಂಚ ಬೊಕ್ಕ ಪ್ರಾಣ ಪ್ರತಿಷ್ಠೆದ ಪುರ್ತಾನಗ ಮಸ್ತ್ ಪಟಾಕಿ ಬಿಡ್ತೇರು. ಮಾತೆರ್ನಲ ವೀವ್ ಎಂಚೊಪ್ಪುಲು ಅಕ್ಲಕ್ಲ ವೀವ್ ತನಿತ್ತು ಡಿಪೆಂಡ್ ಅಕ್ಲಕ್ಲು ಎಂಚ ತೂಪೇರು. ಅಂಚ ಎನ್ನ ವೀವ್ದ ಪ್ರಕಾರದ ಪಂಡ ಅದೊಂದು ಮಲ್ಪುನ ಏರ್ನ ಕೈಟ್ ಆವೋಡು ಒಂದು ಬೇರೆ ಡಿಸೈಡ್ ಮಲ್ತಿಪ್ಪೇರು ಅಕಲ್ನ ಕೈಟೇ ಆಪುನು ಅವೊಂಜಿ ಮಲ್ಪುನ ಪಂಡ ಒಂಜಿ ಯೋಗ ಭಾಗ್ಯನೆ ಪನೊಲಿ ಅಲ್ಪ ಪ್ರಾಣ ಪ್ರತಿಷ್ಠೆ ಮಲ್ಪುನ ತುಯ್ಯರೆ ಭಾರಿ ಖುಷಿ ಆವೊಂದಿಪ್ಪುನು ಮನಸ್ಸಿಗೆ ದಗನ ಒಂಜಿ ಸಮಾಧಾನ ಖುಷಿ. ಆ ದೇವೇರ್ನ ಕಾರ್ಯ ಮಲ್ಪುನ ಒಂಜಿ ಯೋಗ ಭಾಗ್ಯ ನಮ್ಮ ಮೋದಿಜಿನ ಕೈಟಿಟ್ಟುಂಡು. ಆರೋಜು ಮಲ್ಪೊಂಡು ಅವು ದಾದ ಪಂಪುನೈತೆ ಎಂಕ್ ವರ್ಡ್ಸೇ ಇಜ್ಜಿ ಆತೊಂದು ಖುಷಿ ಆವೊಂದುಂಡು. ಅಂಚ ಪ್ರಾಣ ಪ್ರತಿಷ್ಠೆದ ವೇಳೆ ತುಲೆಮುಲು ಮಸ್ತ್ ಪಟಾಕಿ ಬಿಡೊಂದುಲ್ಲೇರು.
बोलो श्री रामचंद्र भगवान की, मर्यादा पुरुषोत्तमा की, अयोध्या दीपा की, दशरथ पुत्र की, बोलो श्री रामचंद्र भगवान की। ಮಾತ ದೇವಸ್ಥಾನ ಮಂದಿರ ಬೊಕ್ಕದಾದ ಕೆಲವು ಪುರಿಲಿಲ್ಲ ಮಂದಿರಲು ಇಪ್ಪುಂಡು ಭಜನೆ ಮಲ್ಪುನ ಅಂಚಿನ ಪ್ರಮಾತ ಕಡೆಟ್ಲಿಂಚಿನ ವಿಶೇಷವಾದ ಪೂಜೆ ರಾಮ ಜಪ ಅಂಚಿನ ಯಜ್ಞ ಹೋಮಲು ಪುರ ಆ ಒಂದಿತ್ತೇಳಿ ನಮ್ಮ ಒಂದು ಗ್ರಾಮದ ಗಣಪತಿ ದೇವಸ್ಥಾನಡು ಅಪ್ಪದ ಪೂಜೆ ಅಂಚನೆ ಕೊಳಲಿ ಇದೆಲ್ಲ ರಾಮ ಯಜ್ಞ ಇತ್ತುಂಡು ಅದ್ರ ಬೊಕ್ಕ ಪೂರ ಲೈನ್ಡ್ ಪೋದು ಮುಲು ದೇವರಿಗೆ ಪುಷ್ಪಾರ್ಚನೆ ಮಲ್ತಾರೆ ಇತ್ತನೆ ಯಾಂದಾದ ಮಲ್ತೆ ಪಂಡ ಲೈನ್ ಉಂಡತ ಪಂಡ ಉಲಾಯಿ ಪೋದು ಉಲಾಯಿದ ಪೂಜೆ ಪೂರ ಆಯ್ ಬೊಕ್ಕ ಬತ್ತದ ಮುಲು ಪುಷ್ಪಾರ್ಚನೆ ಮಲ್ತೆ ಎಂಕುಲು ರಾಮ ದೇವರಿಗೆ ಪ್ರಾಣ ಪ್ರತಿಷ್ಠೆ ಅಲ್ಪ ದೇವಸ್ಥಾನ ಟಿವಿ ಇಡುದುಯ್ಯ ಐದ ಕೌಲು ಪಲಾವ್ ಇತ್ತುಂಡು ಸೀರೆ ಇತ್ತುಂಡು ಐದೊಕ್ಕ ಮುಲ್ಪೊಂಜಿ ಬ್ರಹ್ಮ ಕಲಶ ಉಂಡು ಅಡೆ ಪೋಯಿಂದು ಪಂಡೇರು ಐದೊಕ್ಕ ಬೊರ್ಚಿಂದು ಕೂಡ ತಿರ್ಗದು ಇಲ್ಲಡೆ ಪೋಂದುಲ್ಲೆ ಇತ್ತೆ ನಾನು ಇಲ್ಲಡೆ ಪೋಪು ನಾನು ಅದ ಬ್ಲಾಗ್ ಬಯ್ಯ ಕಂಟಿನ್ಯೂ ಮನ್ಪುಗ ಇತ್ತೆ ಇತ್ತಿಟ್ಟು ಅರ್ಧ ಗುಂತಾಗ ಒಂಚೂರು ಬತ್ತದು ದೊಂಬುಗು ಬತ್ತದು ಒಂಚೂರು ಬಚ್ಚಿಂಡು ತರಬೇನೆಲಕ್ಕ ಅಂಚೆ ಜೆತ್ತದು ಲಕ್ಕದು ಚಾಪುರ ಪರ್ದಿತ್ತೆ ಬಯ್ಯದೊಂಜಿ ಅಟಿಲಿಗೆ ಸುರು ಮಲ್ತೀನಿ ಬಯ್ಯ ಪಾಯಸ ಉಂಡು ನನಲ ಕೆಲವು ಪುರ ವಿಶೇಷ ಉಂಡು ಬೊಕ್ಕ ಅಂಪೆ ಬೊಕ್ಕ ಪನ್ಪೆತ್ತು ಬೊಕ್ಕ ತೋಚ್ಪಾವೆ ಇಕ್ಲೆ ಗೊತ್ತಿಪ್ಪನೇ ಹಾಂ ಒಯ್ತಾವ ಪಾಯಸ ನುಪ್ಪೊಂಜೂರು ಕರಡು ಸುರುಟು ಬೊಕ್ಕ ಬನ್ನ ಐತೆ ಅಲ್ಪ ಊರ್ದ ಅಂದು ತಿಕ್ಕೊಂಡು ಪೂರ ಊರುಡ ಆಪಿನ ಹೋಗೋದನ್ನ ಅತಿ ನೆಲ್ಲಿಲ ಊರ್ದಾಗೇನಾ ನೆಲ್ಲಿ ಮೂಜೆ ಎತ್ತೀನಿ ಬೊಕೊಂಜಿ ಈತು ತೆಕ್ಕರೆ ಎತ್ತೀನಿ ಈತ ತೆಕ್ಕರೆ ಎತ್ತೀನಿ ಎಲ್ಲಿ ಅಂಗಡಿ ಗೂಡಂಗಡ್ಲ ಉಂಟು ಬಾಯ್ ಗೂಡಂಗಡ್ಲಕ್ಕ ಅಂಚೊಂಜಿ ಈತು ತೆಕ್ಕರೆ ಕಂತ ಬೊಕೊಂದು ಊರ್ದಂದು ಪಪಾಯ ಒಂದುಲ ಊರ್ದ ಒಂದು ಕಂತ ಪಪಾಯ ಮಲ ಮಲ್ಲಲ್ಲಿ ಇತ್ತುಂಡು ಯಾನು ಇಲ್ಲಿ ಅವು ಕಂಡೆ ನಮ್ಮ ಮುಗಿಯು ಜೊತೆ ಪಕ್ಕಡೆ ಇಲ್ಲಿ ಆನಿ ಫ್ರೆಶ್ ಫ್ರಿಜ್ ಹಿಡ್ದೀವ ಅಂತ ತಿನ್ಕಾತ್ತು ಜ್ಯೂಸು ಹಾಂ ತೆಕ್ಕರದಿಲ್ಲ ಇಲ್ಲ ಮನುಷ್ಯ ಒಂದು ರಡ್ಡು ನುರ್ಗೆಗ್ 40 ರೂಪಾಯಿ ತುಂಡಿರಿ ಎತ್ತು ರೇಟ ಹಾಂ ಬದನೆಗೆ ಕೆಜಿಗೆ 20 ರೂಪಾಯಿಗೆ ಒಂಜೆ ಕಾಣ್ತೀನಿ ಯಾವ ನಾನು ಇಲ್ಲಿ ಬಯ್ಯ ಮಾತ್ರ ಎಲ್ಲೆಡ್ದಕ್ಕ ನಾನು ನಾನ್ ವೆಜ್ ಆತ ಅಂಚ ದಾದಾ ಮಾಯೆ ಮೋರೆ ಎಂಕಿಜ್ಜ ಫೀಸರ್ ಅಡ್ದೀತರ ಅವು ಕಲ್ಲ ರೇಬರ್ಚಿ ಸೀತಾಪು ನಿಕ್ಲೆ ಆಪು ಜೋಡು ನಿಕ್ಲೆಗೆ ಎಂಕುಲ್ ಮಲ್ಲ ಇದ್ದೇನೆ ಕೊರಂಬೆ ಆ ವಯಸ್ಸಾಯಿನ ಸೋಕ ಆಪುಂಡ ಐಸ್ ಕ್ರೀಮ್ ಬಾಟ್ಲಿ ಡೇಗೋರು ಬ್ಯಾಟ್ರಿ ಹೆಂಗೋಡು ನಿಕ್ಲೆ ಚಪ್ಪೆ ಸೋಡ ಆತ ಅವೇನ್ಕಂತ ಫ್ರಿಜ್ ಇರ್ತೋಡಿ ಇಂಚಿನ ನೆಟ್ ಲಾಟ್ಸ್ ಆಫ್ ಶುಗರ್ ಅದೇ ಅದೇ ಏರಿಯ ಪೊಂಜು ಹಾಂ ಏರಿಯ ಪೊಂಜು ಅವು ಹಾಂ ಇತ್ತನ ಪೊಂಜೋಲ್ನ ಪುರ ತೂಪರ ತೇರವು ಮೊಯ್ ಮೊಯ್ ನುರ್ಗೆಗೆ ಆತ ಕಾಸು ಕೊರ್ನೆ ಮಾರ ನುರ್ಗೆ ಪೂರ ನುಂಗುದು ಬೊಯ್ಲ ಕಿತ್ತಂಡು ಮಸ್ತ್ ಟೈಮ್ ಮಾಡು ಬದನೆ ನುರ್ಗೆ ಸಾಂಬಾರು ಮಲ್ಪಂದೆ ಸಾಂಬಾರು ಆತು ಮುಂಚೆ ಗೊದ್ದೆಲ್ಲಿ ಮನ್ಪೆರ ತಂಚ ಬದನೆ ಮುಂಚೆ ಗೊದ್ದೆಲ್ಲ ನೇರ್ದು ರೆಸಿಪಿಡ್ ಮಲ್ತಿತ್ತೆ ಬದನೆ ನುರ್ಗೆ ಮುಂಚೆ ಗೊದ್ದೆಲ್ಲ ಶೋಕ ಹಾಪುಂಡು ಅಂಚನೆ ತೌತೆ ನುರ್ಗೆಲ್ಲ ಶೋಕ ಹಾಪುಂಡು ಇನಿ ಬೇಗ 5 ಗಂಟೆ ಕಶ್ ಮಲ್ಪೆರ ಶುರು ಮಲ್ತಿ ಜನ ಕತ್ತಲ ಹೊಡ್ದು ದಯಪಂಡು ಇನಿ ಬಯ್ಯಾಗ ವಿಶೇಷ ಉಂಡತ್ತ ಅಂಚ ಬದನೆ ಕೊದ್ದೆಲ್ ರೆಡಿ ಬಾರಿ ಶೋಕದ ಬದನೆ ಕೊದ್ದೆಲ್ ಅಕ್ಷತೆ ಜೆಪ್ಪುನ ಕೊಟ್ಟಾಂಡು
ಬೊಕ್ಕವನ್ನಿ ಇದೆ ಈ ಕಟೀಲ್ ಇಡ್ಲ ದೀಪೋತ್ಸವ ದೀಪ ಹೊತ್ತವಲ್ಲ ಬತ್ತಿ ಇಡಗೋಲ್ಲ ಹೆಂಗೆ ರಡ್ ಬರದ ನಾನು ಪೂರ ದೆಕ್ಕದಿದ್ದಿತ್ತೆ ಅಂದ ದೂರ ರಾಮೆ ನವ ನೀರು ದೀಪನ ಪರ್ಬಲಂದುವೆ ರಾಮೆ ವಿಜಯ ಅದು ಬರ್ಪುನಾನೆ ದೀಪಾವಳಿ ಏತಂಡಿ ಎರಡು ನಾಲ್ಕು ನಾಲ್ಕು ಜಿಯಲ್ಲಿ ಹೊರ್ಮನ ಅವು ಕೊರ್ಲೆ ಇದಲ್ಲೇ ಮೇರಲ್ಲಿ ಇರ್ತದೆ ಸಾಲೆನೆ ಅವೇ Hai legend. ಪಾಯಸ ಅಂಡಿ ನಾನು ಅಲ್ಪೊಡ್ದೆ ಲೇಟ್ ಬೊಕ ಪಾಯಸ ಸೊರುಗೈತ ದೀಪ ಕೊತ್ತಾದಾಂಡು ಅಕ್ಷತೆ ಪಾರ್ದಾಂಡು ನಂಜಿ ಪಾಯಸ ಮನ್ಪುದ ಯಾವ ತೀತಾರಿದ್ದ ಯಾವ ಹೊರೋಗೆ ಮಸ್ತ್ ಮಾಡ್ತಾರೆ ಅನ್ಕೊಳ್ ಬೊಕ ಫ್ರಿಡ್ಜ್ ಹಿಡಿದಿದ್ದು ನಾವೈತಿ ಜಾಸ್ತಿ ಕೊಡುಗೆ ಪಾಯಸ ಅನುಕೂಲ ಮಾತ್ರ ನಮ್ಮ ಪಾಯಸದ ಮೂಲ ಒಂದು ಇದುಂಡು ನೋಡಿ ತರ ಇದೆ ಪೇರು ಬೊಕ್ಕ ಚೀಪೆಗೆ ಬೆಲ್ಲ ಈ ಹರಿತ ಪಾಯಸಗಂತ ಬೆಲ್ಲ ಜಾಸ್ತಿ ಚಪ್ಪೆ ಹಾಕೋಣ ಯಾನು ಒಗ್ಗರಣೆಲಾಗದಲ್ಲ ಪಾಡು ಚಿಂಚನೆ ಪಾಡು ಪೊಲ್ತು ತಿಂಪ ನಿಕ್ಕ ಕೊಪ್ಪುಜಿ ನಿಕ್ಕ ಉಪ್ಪುಜಿ ಗೋಡ ಆಶೀರ್ವಾದ ನಿಮಗೆ ವಿಜಯ ಮಸಾಲ ನೇಪಂಡ ಅಟ್ಟೆಟ್ಟಿ ಚಪಾತಿ ಹೋಟೆಲ್ಡು ಆಶೀರ್ವಾದದ ಹಾಕೊಂಡು ಅಂಚನೆ ಕೆಜಿ ವಿಜಯ ಮಸಾಲದ ಒಂದು ಡಿಶ್ ಮುಗಿಯುಂಡು ಅಂಚ ಬೇರೆಗೆ ಬನಿಯನ್ನು ಒಂದು ಪೂರ ಹೊರ್ಪು ನಾಕುಲು ಅವು ಯೋನೋ ಒಂದು ಇತ್ತೆ ಅಂದು ಪೂಜಿ ಸರ್ವರ್ ಸಾರಿ ಪೂಜಿ ಅನ್ನೊಂಜಿ ಯೋನು ಫೈನಲ್ ಆದ ಪಾಯಸ ರೆಡಿ ವಾ ನಮ್ಮ ಚುನ್ನ ತಿನ್ ಪೂಜಾನ ಪಾಯಸ ಕೇಂಡ ಸೋಕುದೊಂಜಿ ಕೊದ್ದೆಲ್ಲ ಆಗ್ತದೆ ಬಡವಲ ಒಂದುಂಡು ರಾಮದೇವನ ಸ್ಮರಣೆ ಮಲ್ತದ ತಿಂದಾರ ಜಯ ರಾಮ ಎಂಚಾದ ಪಾಯಸ